ನಮಸ್ಕಾರ ಎನ್ನ ಮಾತ ಅಣ್ಣ ಅಕ್ಕನಕ್ಲಿಗೆ ಇನ್ನಿತ ವಿಷಯ ಒಂಜಿ ಬಾರಿ ಎಲ್ಲಿಯ ವಿಷಯ ಸ್ಮಾಲ್ ಆಂಡ ಅವು ನಮ್ಮ ತುಳುವರಿಗೆ ಬಾರಿ ಒಂಜಿ ಬೇಜಾರದ ವಿಷಯ ಅದೊಂದು ದಾದ ಪಂಡ ಆತ ಎಲ್ಲಿಯ ವಿಷಯ ಅಲ್ಲ ಮಸ್ತ್ ಬೇಜಾರದ ವಿಷಯ ದಾದ ಪಂಡ ನಮ್ಮ ತುಳುನಾಡದ ತುಳು ಮೂವಿದ ಬಗ್ಗೆ ಒಂಜಿ ಎಲ್ಲಿಯ ತುಳು ಮೂವಿನ ಶೋ ಮಲ್ಪನಂಚಿತ್ತಿನ ಒಂಜಿ ಥಿಯೇಟರ್ದ ಬಗ್ಗೆ ಒಂಜಿ ಎಲ್ಲಿಯ ಪಾತಿರುಡ ದಾದ ಪಂಡ ನೆಕ್ ಸುಮಾರು ದುಂಬು ಕೊರೋನಾ ಬತ್ತಿ ಟೈಮಡು ನಮ್ಮ ಸೆಂಟ್ರಲ್ ಟಾಕೀಸ್ ಗೊತ್ತು ನಿಕ್ಲೆ ಮಾತ ಸೆಂಟ್ರಲ್ ಟಾಕೀಸ್ ಅವು ಇಜ್ಜಂದಾಂಡ ಐನು ಮಗತ್ತೇರು ಪಂಡಾಲ್ತ ದಾದನ ಖರ್ಚು ಅಂಚೆ ಅಂಚೆ ಪುರ ಅದು ಆ ಬಿಲ್ಡರ್ ಆಯ್ತಾ ಏರು ಉಳ್ಳೇರು ಐನು ಮಂತಿನ ಅಕ್ಲು ಓನರ್ ಆಯ್ತಾ ಅಕ್ಲು ಮತ್ತು ದಾದನ ಆ ಬಿಸ್ನೆಸ್ ಬಿಡ್ದು ಬೇತೆ ಬಿಸ್ನೆಸ್ ಹೋಯ್ರು ಪಂದು ಆ ಟಾಕೀಸ್ ಉಂತಾಯಿರು ಅಂಚೆ ಅದು ಈ ಸೆಂಟ್ರಲ್ ಪೋಪುನಂಚಿತ್ತಿನ ಜನಕ್ಲಿಗೆ ಮಸ್ತ್ ದುಃಖ ದಯಪಂಡ ಆ ಒಂಜಿ ಮೂವಿ ತೂಪುನಂಚಿನ ಅಕ್ಲ ಪ್ರೀತಿದ ಮೋಕೆದ ಪ್ಲೇಸ್ ಇಜ್ಜಂದಾಂಡ ಅಂಚಿನ ಒಂಜಿ ಸುದ್ದಿನ ಯಾನು ಈ ವಿಡಿಯೋ ಕಣತ ಬೈದೆ ಅಂಚೆ ಅದು ಈ ವಿಡಿಯೋನ ಪೂರ್ತಿ ಆತುಲೆ ವಿಡಿಯೋ ಪೂರ್ತಿ ಆತು ತೂಪು ಈ ತುಳು ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪನ್ನಕ್ಲು ಏರಲ್ಲ ನಿಕ್ಲು ತೊಗೊಂಡಿತ್ತಾರೆ ತಪ್ಪಂದು ಸಬ್ಸ್ಕ್ರೈಬ್ ಅಂತದ್ದು ಒಂದು ಎಲ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಕೊಂಡು ಮಲ್ಲ ಕಾಸು ಕೊರೋದು ಜಂಜೆ ಹಿಡಿದು ಸಬ್ಸ್ಕ್ರೈಬ್ ಅಂತ ಹೆಂಗೆ ಸಪೋರ್ಟ್ ಮಾಡ್ಪ್ಲೆ ಜನ ಶೇರ್ ಮಾಡ್ಪ್ಲೆ ಕಮೆಂಟ್ ಮಾಡ್ಪ್ಲೆ ಲೈಕ್ ಮಾಡ್ಪ್ಲೆ ಬಂದು ವೀಡಿಯೋ ಶುರು ಮಾಡ್ಪ ಜನ ಬಳಿ ಹೋಯ್ ನಮ್ಮ ಬಲ್ಮಟ್ ಹಿಡಿತನ ಅಂಚಿತ್ತನ ಜ್ಯೋತಿ ಸರ್ಕಲ್ ಇತ್ತನ ಅಂಚಿನ KMC ತಗೈತಲ್ಲಿ ಇತ್ತನ ಅಂಚಿತ್ತನ ಜ್ಯೋತಿ ಟಾಕೀಸ್ ಎಂದೇ ಪ್ರಸಿದ್ಧವಾದ ಅಂಚಿತ್ತನ ಜ್ಯೋತಿ ಚಿತ್ರಮಂದಿರ ಅವು ನನ್ನಂತೆ ಸಮಯ ಇಜ್ಜಂದ ಹಾಕೊಂಡು అయిన ಮಗಪ್ಪೇರು ಅವು ಬೊಡ್ಚಿಂದ ಆತನು ಪಂಡ ಕೊರೋನಾದ ಪಕ್ಕ ಮೂವಿಗಳು ಮತ್ತು ಇಜ್ಜಂದಾಂಡು ಆ ಜೇಲ್ ತಿಂಗೊಲಾಂಡು ಒಂಜಿ ವರ್ಷಕ್ಕೆ ಮುಟ್ಟಾಂಡು ಕೊರೋನಾದ ಪಕ್ಕ ಈ ಮೂವಿ ಅಂಚಿನ ಮತ್ತು ನಡತ್ತೊಂದಿಚ್ಚು ಥಿಯೇಟರ್ಗಳು ಪೂರ ಬಂದದು ಆಫ್ ಆದ್ಬಿಟ್ಟು ಅಂಚೆ ನಡೆದದು ಈ ಒಂಜಿ ಸಂದರ್ಭಡು ಈ ಜ್ಯೋತಿ ಟಾಕೀಸ್ನ ಮಗಪ್ಪೂರಿಗೆ ನನ್ನ ಜ್ಯೋತಿ ಟಾಕೀಸ್ ಇಜ್ಜಿಗೆ ನಮ್ಮ ಈ ವಿಷಯದಾಯಿ ಪನ್ನೋಡು ಬಂಡ ತುಳುವರಿಗೆ ಮಸ್ತ್ ದುಃಖ ಪಂಚಿನ ವಿಷಯ ದಾದ ಬಂಡ ತುಳು ಒವೇ ಮೂವಿ ಬತ್ತನಲ್ಲ ನಮ್ಮ ಈ ಚಾಲಿ ಪೊಲಿಲು 100 ಸರ್ತಿ ಪಂಡ 100 ದಿನ ನಡತನಂಚಿತ್ತಿನ ಒಂಜಿ ಥಿಯೇಟರ್ ಬಂಡ ಈ ಜ್ಯೋತಿ ಥಿಯೇಟರ್ ಮಾತ್ರ ತುಳು ಜಾಸ್ತಿ ಅದು ವಾರಗೊಂಜಲಕ ಬರೋಂದಿತ್ತನು ನಮ್ಮ ಈ ತುಳು ಮೂವಿ ಪೂರ ತೂಪುನಕ್ಲಾಡೆ ಹೋಗಿ ಎಂಕ್ಲ ಶಾಲೆ ಕಾಲೇಜ್ ಮತ್ತು ತಪ್ಪದು ಹೋದವು ತೂಪುನ ಸಂದರ್ಭ ಇತ್ತನು ಅಂಡ ನಾನು ಈ ಜ್ಯೋತಿ ಥಿಯೇಟರ್ ಇಜ್ಜಂದ ಆಯ್ನ ತುಳುಕು ಮೊಲ್ಲವಾಯಿನಂಚಿನ ಪೆಟ್ಟು ಬರುಂಡು ನಮ್ಮ ಈ ಪತ್ರಕರ್ತರು ಜಗನ್ನಾಥ ಶೆಟ್ಟಿಲ ಬಂತೇರು ದಯಪಂಡ ತುಳುಕು ಮೈನಾದ ಪೆಟ್ಟು ಬುರ್ನಂಚಿನ ಸಂದರ್ಭ ತುಳು ಮೂವಿಗೆ ಪಂಡ ಈ ಜ್ಯೋತಿ ಥಿಯೇಟರ್ ಇಜ್ಜಂದಪ್ಪನ ಥಿಯೇಟರ್ಗಳು ತಿಕ್ಕುನೇ ಬಾರಿ ಕಮ್ಮಿ ಈ ಎಲ್ಲೆಲ್ಲಿ ಹಂಚಿತನ ತುಳು ಮೂವಿಗಳಿಗೆ ಹಂಚಿತನ ಒಂದಂತೆ ಭಾಷೆದ ಮೂವಿಲಿಗೆ ಮತ್ತು ಥಿಯೇಟರ್ ತಿಕ್ಕುನೇ ಬಾರಿ ಕಮ್ಮಿ ಆ ತಿಕ್ಕುನಂಚಿನ ಒಂಜಿ ಥಿಯೇಟರ್ ಇತ್ತಿನ ಬಂಡ ಈ ಜ್ಯೋತಿ ಥಿಯೇಟರ್ ಅದನ್ನು ಇತ್ತೆ ಈ ಜ್ಯೋತಿ ಥಿಯೇಟರ್ ಇಜ್ಜಂದ ಆಯ್ನಂಡ ನಮ್ಮ ಈ ತುಳು ಮೂವಿಗೆ ಮಸ್ತ್ ಮೊಲ್ಲ ಭಾರಿ ಮೊಲ್ಲ ಒಂಜಿ ಆಘಾತ ಪೆಟ್ಟು ಬುರುಂದೆ ಪನೊಳಿ ಅಂಚೆ ಅದು ನಮ್ಮ ಮಸ್ತ್ ಬೇಜಾರು ಉಂಟಂಚಿನ ಸಂದರ್ಭ ಇದೆ ಜ್ಯೋತಿ ಥಿಯೇಟರ್ ಇಜ್ಜಂದ ನಮ್ಮ ತುಳು ಮೂವಿಲ ಕಮ್ಮಿ ಅಂದವ್ರು ನಿರ್ಮಾಪಕರು ಐನು ಪ್ರೊಡಕ್ಷನ್ ಮಲ್ಪನಂಚಿನಕ್ಲು ಪಂಡ ನಿರ್ಮಾಣ ಮಲ್ಪನಕ್ಲು ಮತ್ತು ಪಿರ ಬರೋದಿಲ್ಲ ಇದ ಪಂಡ ನಿರ್ಮಾಣ ಮಂತ್ ವೇಸ್ಟ್ ಆಪುಂಡು ತೂಪುನಂಚಿನ ತೋಜ್ಪನಂಚಿನ ಶೋ ಮಲ್ಪನಂಚಿನ ಟಾಕೀಸ್ ಇಜ್ಜಂದಾಂಡ ಭಾರಿ ಒಂಜಿ ಮಲ್ಲ ಪೆಟ್ಟು ನಮ್ಮ ಈ ಭಾಷೆಗೆ ಬರೋದು ಅಂಚೆ ಅದು ಪನ್ಪೇರು ಗೊತ್ತಿಜ್ಜಿ ನಾನು ಆಪುಂಡು ಪಂಪನಂಚಿನ ಸುದ್ದಿ ಮಸ್ತ್ ವೈರಲ್ ಆವೊಂದುಂಡು ಥಿಯೇಟರ್ ಬಂದ್ ಮನ್ಪೇರಿಗೆ ದುಂಬುದನ ಏರೊಂಜಿ ಕರ್ನಾಟಕ ಲಿಮಿಟೆಡ್ ಉಂಡತ ನಮ್ಮ ಅವು ಅಕ್ಲು ಮುಂಬೈದ ಬಿಲ್ಡರ್ ನಕ್ಲು ಪಂತೇರಿಗೆ ದಾದಾನ ಒಂಜಿ ವಾಣಿಜ್ಯ ಬಿಲ್ಡಿಂಗ್ ಅಂಚ ಅಂಚೆ ಥಿಯೇಟರ್ ಬುಡ್ಚೇನು ಬುಡುಪುನು ಪನ್ಪನಂಚಿನ ಒಂಜಿ ಸುದ್ದಿ ಇತ್ತು ಮುಂದಿತ್ತೆ ಈ ಸುದ್ದಿ ನಿಜ ಒಂದು ಬರೋದುಂಡು ಪಂದು ಮೂಲಗಳು ಪಣೊಂದುಂಡು ಬಟ್ ಎಂಗ್ಲ ಸಾಧಾರಣ ಗೊತ್ತಿಜ್ಜಿ ಸರಿ ಅದು ಟೋಟ್ಲ್ 5 ವರ್ಷದಿಂಚಿ ಈ ಜ್ಯೋತಿ ಥಿಯೇಟರ್ ನಡತೊಂದು ಬರೋದುಂಡು ಐಟು ಜಾಸ್ತಿ ತುಳು ಮೂವಿ ಬಳಿತೇನೆ ದಯಪಂಡ ನಮ್ಮ ಈ ಚಾಲಿ ಪೋಲಿಲ್ದ ನಿರ್ಮಾಪಕರೆಲ್ಲ ಪಂತೇರು 100 ಸರ್ತಿ ಅಣ್ಣ 100 ದಿನ ನಡತನಂಚಿತ್ತಿನ ಯಶಸ್ವಿಯಾದ ನಡತನಂಚಿತ್ತಿನ ಒಂಜಿ ಥಿಯೇಟರ್ ಪಂಡ ತುಳುಟು ಒಂದು ಜ್ಯೋತಿ ಥಿಯೇಟರ್ ಬೇತ ಒಳ್ಳ ಈ ದಿನ ನಡತದ ಅಂಚೆ ನಡೆದದು ತುಳುಕು ಪ್ರಥಮಂಚಿನ ಮೊಲ್ಲ ವೇದಿಕೆ ಸೋಕದ ವೇದಿಕೆ ಮಾತೇರ್ಪನಂಚಿನ ವೇದಿಕೆ ಪ್ರಚಾರದ ವೇದಿಕೆ ಪಂಡ ಈ ಜ್ಯೋತಿ ಥಿಯೇಟರ್ ಇತ್ತೇನೆ ಅಂಡ ನಾನು ಗೊತ್ತಿಜ್ಜಿ ಹೆಂಚಿನ ಬಂದು ಇಜ್ಜಿಂದ ಮೂಲಗಳ ಪ್ರಕಾರ ಪಣೊಂದುಳ್ಳೇರು ಕೆಲವೊಂಜಿ ಮೂಲಗಳ ಪ್ರಕಾರ ಜ್ಯೋತಿ ಥಿಯೇಟರ್ನ ಮಗತ್ತದು ಕೊಡೊಂಜಿ ಮಲ್ಟಿಪ್ಲೆಕ್ಸ್ ಕನಪೇರು ಬಂದು ಪನ್ನಂಚಿನ ಸುದ್ದಿ ಉಂಡು ಅವು ಏತು ಸತ್ಯ ಸುಳ್ಳು ಬಂದು ಎಂಕ್ಲ ಗೊತ್ತಿಜ್ಜಿ ಅಂತೂ ಆ ಥಿಯೇಟರ್ ಮಗತ್ತನಳ ಕುಡೊಂಜಿ ತುಳುಕು ವೇದಿಕೆ ಆದೊಂಜಿ ಕುಡೊಂಜಿ ಥಿಯೇಟರ್ನ ಮಲ್ಪಾಡು ಅಂಚಿತನ ತುಳುವೇರ್ನ ಅಭಿಮಾನಿಗಳು ಮತ್ತು ಸೇರಿದು ಒಂಜಿ ಯಶಸ್ವಿಯಾದ ಮನ್ಪಾಡು ದಯಪಂಡ ತುಳುತ್ತ ಮೂವಿಲಿಂಚೆ ತುಳು ಭಾಷೆನೇ ಕಮ್ಮಿ ಆದ ಬರ್ನಂಜಿನ ಸಂದರ್ಭಡು ತುಳು ಮೂವಿಲ ಕಮ್ಮಿ ಆಯ್ನಂಡ ಅವಳ ಕಮ್ಮಿ ಆಪುಂಡು ಐಕೊಂಜಿ 100% 50% ಇತ್ತೆ ತುಳುತ್ತ ಮೂವಿ ಹಿಡಿದಾದು ಕಾಮಿಡಿ ಹಿಡಿದಾದು ತುಳು ಅಂತ ಮಿತ್ತು ಬರೋದುಂಡು ಈ ತುಳು ಮೂವಿ ಕಾಮಿಡಿ ಅಂಚಿತ್ತನ ಪೂರ ಕಮ್ಮಿ ಆಯ್ನಂಡ ತುಳುತ್ತ ಭಾಷಾ ವೇದಿಕೆ ಕಮ್ಮಿ ಆದ ಭಾಷೆ ಕಮ್ಮಿ ಆದ ಬಂದಾಗ ಜನಕ್ಲೈತೆ ಮಿತ್ತು ಇಂಟ್ರೆಸ್ಟ್ ಕಮ್ಮಿ ಆದ ಬರ್ಕೊಂಡು ಇಂಗ್ಲೀಷ್ ಮೂವಿ ತೋರ ಹೋಗ್ಬಿರು
ಅಂಚಾರ ಬಲ್ಲಿ ನಮ್ಮ ತುಳುತ್ತ ನಮ್ಮ ಭಾಷೆದ ಮೂವಿಗೆ ಥಿಯೇಟರ್ ತಿಕ್ಕುನೇ ಬಾರಿ ಬಂಗ ಬಂಡ ಇತ್ತೆ ಈ ಥಿಯೇಟರ್ ಇತ್ತಿನ ಥಿಯೇಟರ್ ಎಲ್ಲ ಮಗತ್ತಂದು ಬಂಡ ನಾನು ತಿಕ್ಕಿರ್ನ ಸಾಧ್ಯ ಇಜ್ಜಿ ಅಂಚೆ ನಡೆದಾದ ಎನ್ನಾನಿ ಸ್ಕೀತೆ ಮೂವಿ ಥಿಯೇಟರ್ಗಳು ಹೊರ ಮಗತ್ತಿನಲ್ಲ ಕೊಡೊಂಜಿ ನೆಕ್ಸ್ಟ್ ಜನವರಿ ಹಿಡಿದು ಬಕ್ಕ ಕೊರೋನಾದ ಒಂದು ಆರ್ಭಟ ಕಮ್ಮಿ ಆಗಿ ಬಕ್ಕ ಬೇತ ಒಂಜಿ ಥಿಯೇಟರ್ ಬಂದದ್ದು ಐಟ್ಲ ನಮ್ಮ ಭಾಷೆಗೆ ತುಳು ಭಾಷೆಗೆ ಅಪ್ಪೆ ಭಾಷೆಗೆ ಒಂಜಿ ಮೂವಿಲೆದ ವೇದಿಕೆ ತಿಕ್ಕಟ ಬಂದು ಆಶೆ ಮಂತೊಂದು ಎನ್ನ ಈ ವಿಡಿಯೋ ಉಂತಾವೆ ವಿಡಿಯೋ ಲಾಸ್ಟ್ ಮುಟ್ಟ ತುಯ್ನಿಗೆ ನಿಗ್ಲೆ ಮಾತ ಧನ್ಯವಾದ. ಜೈ ತುಳುನಾಡು.